ಹಾಯ್ ನಮಸ್ತೆ ಮಾತರೆಗ್ಲ ಮಕ್ಕ ಮಾತರ್ಲ ಎಂಚ ಉಲ್ಲಾರ ಯಾನೀನಿ ತುಲೆ ಬೆದ್ರಾಗ ಬತ್ತೆ ಬೆದ್ರಾಗ ದಾಯ ಬತ್ತಿನ ಪನ್ನಗ ಎನ್ನ ಅಕ್ಕನ ಮಗಲತೆ ಎಲ್ಲ ಅಂಜಿ ಗಟ್ಟ ಬೋಪುಲು ಅಲೆ ಒಂಜಿ ಕಾಜಿ ಪುರದೆ ತೊನ್ಗಂದು ಬೆದ್ರಾಗ ಬತ್ತೆ ಬೆದ್ರಾ ಬತ್ತದ ಬೇತೆಲ್ಲ ಮಾತವಂತೆ ಸಾಮಾನು ಬೋಡಿತ್ತಲು ಅಂಚ ಬೆದ್ರಾಗ ಬತ್ತೆ ಬೆದ್ರಾ ಬತ್ತನ ಅಲ್ಲೆಲ್ಲ ತುಂಬ ಬಾರಿ ಅಪುರ್ಪಡತಿ ಅಂಚ ಒಂಜಿ ಹೋಟೆಲ್ಗೆ ಪೋಯಿಂದುಲ್ಲ ಅಲ್ಲೇ ಹೋಟೆಲ್ಗೆ ಬತ್ತ ಹೋಟೆಲ್ಡ್ ಅಲೆಗೆ ದಾದಾವುಕ್ಕೆ ಎನ್ನಗ ಓಲಾವು ಪಂಡೋಳು ಬೊಕ್ಕ ಇಂಚಿನದ ತೊಂದು ಪಂಡ್ದು ಎನ್ನ ಮಗಲ್ ಪಂಡೋಳು ಅಂಚನ ಮೈಸೂರು ಮಸಾಲ ಒಂದು ಅಂಚ ಮೈಸೂರು ಮಸಾಲ ಅಕ್ಲೆ 2 ಜನಕ್ಕೆ ಮೈಸೂರು ಮಸಾಲದೆ ತೊಂಡು ಬೊಕ್ಕ ಎಂಕವು ಬೊಡ್ಚಿ ಪಂಡೆ ಎಂಕ ದಾಲ ಬೊಡ್ಚಿ ಪಂಡೆ ಅಂಡಲ ಎನ್ನ ಮಗಲು ಅಮ್ಮ ಇರೆಗೆ ಮಸಾಲ ಅಂಡಲದೆ ತೊಲ್ಲೆ ಪಂಡ ಅಂಚ ಮಸಾಲೆ ಪಂಡೋಳು ಅಂಚ ಮಸಾಲ ದೋಸೆ ತೊಂಡು ತುಲೆ ಎನ್ನ ಮಸಾಲ ಅಂಚ ಒಂದು ಸಾಗರ್ ಹೋಟೆಲ್ ಪಂಡ ನೆಟ್ಟು ಎಂಕುಲು ಪೋನ ಜನ ಇತ್ತೇರು ಬೊಕ್ಕ ಎಂಕುಲು ಕೈದಕ್ಕೆರ ಪೋನಾಗ ಪೂರ ಜನ ಪೋಯಿರು ಬೊಕ್ಕ ಎಂಕುಲು ಅಲ್ಪ ಬಾಕಿ ಆತ ಅಂಚ ಬೋದು ಬತ್ತದು ಬೇತೆ ಮಾತ ವಸ್ತು ಬೋಡಿತ್ತಲು ಅಂತೆ ಫ್ರೂಟ್ಸ್ ಅವನು ಮಾತ ಬೋಡಿತ್ತಲು ಅಂಚ ಫ್ರೂಟ್ಸ್ ದಡೆ ಪುರ ಪೋಯ ಒಂಜಿ ಪರಿಚಯದಾರ ತಿಕ್ಕೀರ ಅದನ್ನು ಪಾತೆರ್ಪಗ ನಿನ್ನೆ ಆತನಗ ಎಂಕ ಅರಡ ಪಾತ್ರನಾಗ ಮೂಲು ವೀಡಿಯೋ ಮಲ್ಪರ ಈಗ ಆಯ್ಜಿ ಅಂಚ ಅದು ಅರಡ ಒಂತೆ ಪಾತಿರಿ ಬೊಕ್ಕ ಮಾತ ವೀಡಿಯೋ ಒಂಚೂರು ಚೂರು ಮಲ್ತೆ ಬೊಕ್ಕ ಮಸ್ತ್ ವೀಡಿಯೋ ಮಲ್ಪರ್ಲ ಆಯ್ಜಿ ಪೇಂಟೆಗುಡು ಪೂರ ಒಂಚೂರು ಅರ್ಜೆಂಟ್ ಬರೋಡಾಂಡು ಅಂಚ ಬತ್ತೆ ಬೊಕ್ಕ ಮಾತದೆ ತೊಂದಾಂಡು ಫ್ರೂಟ್ಸ್ ಅವೊಂದು ಪೂರ ಒಂತೆ ಪೂವು ಅವೊಂದು ಮಾತದೆ ತೊಂಡ ದೆತೊಂದು ಬತ್ತ ಬೊಕ್ಕ ಬತ್ತದ ಯಾನ ಮೂಲ್ತುಲೆ ಒಂದೊಂಜಿ ನಮನ ಮಾಮೂಲಿ ಕಲ್ಲುದಲ್ಪ ಬತ್ತ ಕುಲೊಂದು ಹೊತ್ತೆ ಪಾತೆರು ನಿಕಂಡ ಅಂಚ ನಿಕ್ಲೆಗೆ ಇಷ್ಟ ಅಂಡ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಏರು ವಿಜಯ ಲಾಕ್ಸ್ ಬೆದ್ರಾಗ ಸಬ್ಸ್ಕ್ರೈಬ್ ಮಲ್ದೆ ಜರ ಹಾಕ್ಲು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ఒక ಮುರಾಣಿದ ವೀಡಿಯೋ ಮಸ್ತ್ ಶೋಕುಂಡು ಅಣ್ಣ ನಿಕ್ಲೆ ಪೂರ ಇಷ್ಟ ಅಣ್ಣಜ್ ನಿಂಗೆ ಗೊತ್ತುಜ್ಜಿ ಪನ್ನಗ ನಾನು ಅವೊಂಚೂರು ಲಾಂಗ್ ಇತ್ತನು ವೀಡಿಯೋ ದೇವೇರ್ನತೆ ಅಂಚಾದ ತೂವಾರ ಮಾಡಿದ ಪಾಡಿಗೆ ಹೆಚ್ಚ ವ್ಯೂಸ್ ಆತಜಿ ಒಂತೆ ವ್ಯೂಸ್ ಆತಂಡು ಅಂಡ ಮಾತ್ರಲ್ಲ ಸಪೋರ್ಟ್ ಮಲ್ಪಾರಂದು ಇನ್ನೊಂದು ಇನಿ ಒಂಜಿ 2 ನಿಮಿಷದ ವೀಡಿಯೋ ಪಾಡೊಂದುಲ್ಲೆ ಎಲ್ಲ ಎಡ್ಡೆ ವೀಡಿಯೋ ಪಾಡ್ರ ಅಂಡ ಎಲ್ಲ ಎಡ್ಡೆ ವೀಡಿಯೋ ಪಾಡುವೆ ಬಾಯ್.